ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಇನಿ ಗುರುವಾರ ಕಾಂಡೆ ವರ್ಮ ಕಾಲ ಆತನ ಗಂಟೆ ಇನ್ನು ಬ್ರೇಕ್ಫಾಸ್ಟ್ ಆಯ್ನಿ ಮಾತ್ರ ಇತ್ತೆ ಇನ್ನಿತ ದಿನಲ್ಲ ಶುರು ಮನ್ಪುಗ ಆಯ್ತೊಟ್ಟಿಗೆ ಇನ್ನಿತ ವ್ಲಾಗ್ಲ ಶುರು ಮನ್ಪುಗ ಓಕೆ ಇನ್ನಿತ ದಿನಕ್ಕೆ ಬೋಡಿತ್ತಿನ ಮಧ್ಯಾಹ್ನದ ಕಜುಕುಲ ಶುರು ಮನ್ಪುಗ ರಾಜ್ಮಾ ಕೋಡೆ ನೇ ಮದರಿಂದ ನೀರಿಗೆ ಪಾಡ್ದು ಇತ್ತೇರೋ ಬೊದಲೊಡತೆ ಇತ್ತೆ ಕಜುಕು ಮಲ್ಪೋಡು. ದಿಸ್ ಇಸ್ ರಾಜ್ಮಾ ಗೊತ್ತಿನ ನೇತ ಕಜುಕು ಮಲ್ಪೋಡು ಬೇಗ ಬೇಗ ಸ್ಟಾರ್ಟ್ ಮನ್ಪುಗ. ಓಕೆ ವಿಡಿಯೋ ಸ್ಕಿಪ್ ಮಲ್ಪದೆ ಫುಲ್ಲು ತುಳಿ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ಓಕೆ నేను ఫస్ట్ దెక్కుడతా యాన్ డైరెక్ట్ కుక్కర్ పడ్రనే పోందులే నేను మాత దెక్కుದು ದಾದ ಮಲ್ಪುನು ಎಂಚ ಮಲ್ಪುನು ಪೂರ ನನ್ನ ಪ್ಲ್ಯಾನ್ ಮಲ್ಪೊಡು ಕರಾರ ಮಲ್ಪುನು ಅಂತ ಎನ್ನ ಮಗೆ ಇನ್ನೆಲ್ಲ ಬಟಾಟೆಗೆ ಹೆಂಗೆ ಸ್ಕೆಚ್ ಪಾಡ್ದು ಪೋತೆ ಬಣ್ಣ ಪ್ಲೀಸ್ ಮಲ್ಪುಲೆ ಏನು ಕೋಡೆಡ್ ದಿಂಚಕ್ಕೆ ಏನೊಂದಿಲ್ಲ ಏತು ಬಟಾಟೆ ಮಲ್ಪು ಹೆಂಗೆ ತಿಂದು ತಿಂದು ಬೋರ್ ಆಗ್ತದೆ. ಬಟ್ 1 ವೀಕ್ ಏನು ಮಲ್ತಿದ್ದೀನೇ ಈಗ ಎಲ್ಲೆ ಅಂದು ಪಂಡದು ಇನ್ನೇ ಫೈನಲಿ ಓಕೆ ಅಂತ ಪಂತೆ ಕೊಡ್ಮೆಯ ಪಾತೆರನ್ ತಪ್ಪರೆ ಬಲ್ಲಿ ಮಲ್ಪುಗ ಅಂದುಲ್ಲೆ ಎಂಕು ಬೊಕ ಇನ್ನೋ ಚೇತು ಬಟಾಟೆ ಮಲ್ಪರಂದು ಲಿಟಲ್ ಆಯಿಲ್ಡ್ ಮಲ್ಪು ಚೂರೇ ಎಣ್ಣೆಡು ಒಟ್ಟು ಆಯ್ಕೆ ಸೈಡ್ಗೆ ಅದಾಂಡಲ ಬೋಡಿ ಜಿನ ಆಯ್ಕೆ ತಿನ್ನರೆ ಬೋರ್ ಹಾಕೋದು ಬೊಕ್ಕ ಪಲ್ಯ ಗಿಲ್ಯ ಪೂರ ತಿಂಪುಜಿ ಜೋಕುಲು ಗೊತ್ತುನದೆ ಸೊಪ್ಪು ಬೀನ್ಸ್ ಪಲ್ಯ ಎಲ್ಲ ಹತ್ತನೇ ಪೂರ ಎಂಕುಲೇ ತಿನ್ನೋ ನಾವು ಯಾನೇ ತಿಂಪುಜಿ ಫಸ್ಟ್ ಆಫ್ ಆಲ್ ಆಯ್ದಾದ ಮಲ್ಪುನು ತಿಂಪೆ ಇತ್ತೆ ಹೆಲ್ತ್ ಗೆಡ್ಡೆ ಎಂದು ಅಂಶ ಪಲ್ಯ ಗಿಲ್ಯ ಪೂರ ಸೇರುವುದಿಲ್ಲ, ಅದು ಮೋಸ. ಬಟ್ಟೆಲ್ಗೆ ಹಾಕಿದರೆ ಎಂತ ಮಾಡ್ತಾನೆ ಅಂದರೆ ಎಲ್ಲ ಸೈಡಲ್ಲಿ ಬಿಟ್ಟು ನನ್ನ ಮಾಡಿಸಿ ನಾನು ಒಳಗೆ ಬಂದಾಗ ತೊಗೊಂಡೋಗಿ ಡಸ್ಟ್ಬಿನ್ಗೆ ಬಿಸಾಡ್ತಾನೆ. ಪಲ್ಯ ಗಿಲ್ಯ ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಅಂಚ ಕತೆ ಒಂದು ಬಟಾಟೆ ಟೇಸ್ಟಿ ಶೋಕದ ಮಲ್ಪೂರ ಈಗ ಸೈಡ್ಗೆ ಅಪ್ಪಾಗ ಮನಸ್ಸು ಶೋಕ್ ಉಂಟೆ ತುಕ ಇನ್ನು ಪೋಸ್ಟ್ಪೋನ್ ಮಲ್ಪರೆ ಸಾಧ್ಯ ಇಜ್ಜಿ ದಯಪಂಡ ಯಾನಾಗ ಮಸ್ತ್ ದಿನ ಪಂಡ 1 ವೀಕ್ ಆಡದ ಅದನ್ನ 1 ವೀಕ್ ದಿಂಚಿ ನೀವು ಕೊಂದೆ ಎಲ್ಲೆ ಅಂತ ಬಟ್ ಇನ್ನು ಮಲ್ಪೋಡೆ ಹಾಕ್ಬೋದು ತುಕ ಯಾನೊಂಚು ಪ್ಲ್ಯಾನ್ ಮಲ್ತೊಂದಿಲ್ಲ ಆ್ಯಕ್ಚುಲಿ ಇದು ಅದೇ ಗೊತ್ತುಂಡೆ ಏನೇನಾಟಲ್ಲ ಮೀಟ್ ಹಾಕ ಅಂದು ಮೀಟ್ ಆಪೇರ ಇಜ್ಜೋ ಗೊತ್ತುಜಿ ಒಂಜಿ ಜನ ಎನ್ನ ಮೈಂಡ್ ಉಲ್ಲೇರು ತುಕ ಆಯ್ನಾತು ಬೇಗ ಮೀಟ್ ಮಲ್ಪುಗಾರೇನು ಏರೇ ನಾನು ಮೀಟ್ ಮಲ್ಪೆ ನಿಕುಲ್ ಗೆಸ್ ಮಲ್ಪಲೆ ಓಕೆನಾ ತುಕ ಇನಿ ಮೆಸೇಜ್ ಮಲ್ಪೆ ನಾನು ಇಂಕು ಮೆಸೇಜ್ ಮಲ್ಪರೆ ಒಂಜಿ ಥರ ವಿಷಯ ಮೆಸೇಜ್ ಮಲ್ತಿನ ಮುಕುಲ್ ದಾದ ಇನ್ವೆರದಾದನ ಮೀಟ್ ಹಾಕ ನಾನು ಕೇಳ್ದದಾದ ಇನ್ವೆರದಾದನ ರಿಪ್ಲೈ ಬರು ಅಂದು ಯಾನು ಎನ್ನದೆ ತುಕ ಆಯ್ನಾತು ಬೇಗ ಇನ್ನಿಯೇ ಬೇಗನೆ ಮೆಸೇಜ್ ಮಲ್ತದು ಕೇನೆ ಓಕೆ ಬಂಡೇಡ ಲೆಟ್ ಅಸ್ ಮೀಟ್ ಎಂಕುಲ್ ಮೀಟ್ ಹಪ್ಪ ಬೇಗನೆ ಓಕೆನಾ ಯಾನೇರೇ ಮೀಟ್ ಅಪ್ಪ ನಮ್ಮ ಮಂಡೆ ಏರುಲ್ಲಿರೋ ನಿಕುಲ್ ಗೆಸ್ ಮಲ್ಪಲೆ ತುಕ ಓಕೆ ಗೆಸ್ ಮಲ್ತದ ಕಮೆಂಟ್ ಮಲ್ಪಲೆ.
ಗೆಸ್ ವಾಟ್ ಯಾನ್ ನಿಕಲ್ಡ ಮೆಸೇಜ್ ಮಂತದು ಅಯ್ಯೋ ಮೆಸೇಜ್ ಅತ್ತು ಸಾರಿ ಮೆಸೇಜ್ ಪನೊಂದುಲ್ಲ ಏನೋ ಮಂಡ್ಯಡ್ ಖಾಲಿ ಮೆಸೇಜೇ ಉಂಡು ಇಂಚಿನ ವೀಡಿಯೋ ಮಂತದ ಆಯ್ಬೊಕ್ಕ ಇಮಿಡಿಯೇಟ್ ಆದ ಇನ್ಸ್ಟಾಗ್ರಾಮ್ ಇಡ್ಬೋದು ಮೆಸೇಜ್ ಮಲ್ತೆ ನೇರೇನು ಮೀಟ್ ಆಪೆ ಅಂದು ಎನ್ನದಿತ್ತು ಯಾರಿಗೆ ಮೆಸೇಜ್ ಮಲ್ತದೆ ಮಲ್ತೆದ್ದೆ ಅತ್ತು ಮಲ್ತೆ ಮಲ್ಪೇರು ರಿಪ್ಲೈ ಬರ್ಪು ನಂಗೆ ಗೊತ್ತುಂಡು ಎಂಕ್ ಬಟ್ ಆಂಡಲ ಮಿನಿ ಆಕಲೆ ಮಿನಿ ಮಸ್ತ್ ಇನ್ಸ್ಟಾಗ್ರಾಮ್ ಪೂರ ದಂಡಲ ಮೆಸೇಜಸ್ ಬರ್ತದಿತ್ತು ಆಯ್ತಣ್ಣ ಡೌಟು ಏನೊಂಜಿ ಮೆಸೇಜ್ ತಿಕ್ಕಿಜಿನ ಮಿಸ್ ಆಂಡ ಮಿನಿ ರಿಪ್ಲೈ ಬತ್ತಿಜಿನ ಮಿನಿ ಅಂಚ ಮಾತ ಏನೊಂದಿತ್ತೆ ಬಟ್ ತೂಂಡ ಎಂಕ್ ರಿಪ್ಲೈ ಬೈದನು ಸೊ ವಿ ಆರ್ ಪ್ಲಾನಿಂಗ್ ಟು ಮೀಟ್ ವೆರಿ ಸೂನ್ ಪ್ಲೀಸ್ ನಿಕುಲಿತ್ತೆ ಡೆಫಿನೆಟ್ಲಿ ಗೆಸ್ ಮಲ್ತದ್ದು ಕಮೆಂಟ್ ಸೆಕ್ಷನ್ ಟು ಗೆಸ್ ಮಲ್ತದ್ದು ಎಂಕ್ ಕಮೆಂಟ್ ಮಂತು ಪನ್ಲೆ ನಾನು ಏರೇನು ಮೀಟ್ ಆಪೆ ಅಂದು ತುಕ ನಿಕುಲು ಏರೇನು ಮಾತ ಗೆಸ್ ಮಲ್ತಿದ್ದಾರೆ ನಿಕಲ ಮೈಂಡ್ ಏರು ಮಾತ ಬರ್ಪೇರು ಅಂತ ತುಕ ಎಂಕಲ ಗೊತ್ತಾಪುಂಡು ನಿಕುಲು ಏರೇನು ನಾವು ವೀಡಿಯೋಸ್ ತೂಪರಂದಿಲ್ಲ ಗೊತ್ತಾಪುಂಡು ನಿಕಲ ಮೈಂಡ್ ಏರು ಉಳ್ಳೇರಂದಿಲ್ಲ ಗೊತ್ತಾಪುಂಡು ಕಮೆಂಟ್ ಮಲ್ಪಲೆ ಸೊ ವಿ ಆರ್ ಪ್ಲಾನಿಂಗ್ ಟು ಮೀಟ್ ವೆರಿ ಸೂನ್ ಏಪ ಅಂತ ಪನ್ಪುಜಿ ಮೀಟ್ ಆಯ್ ಬುಕ್ಕನೆ ನಿಕುಲು ತೂಲೆ ಬೊಕ್ಕ ಎನ್ನ ಬಾಯಿಡು ಉಂದುಂಡು ದಾದೆ ಗೊತ್ತುಂಡೆ ಆ ಒಂಜಿ ಉಂಡೆ ಹಿಂಗುಂಡತೆ ಆಯ್ತಾ ಉಂಡೆ ಉಂಡು ಎಂಕ್ ಅಪ್ಪಗ ಒಂಚೂರು ಗ್ಯಾಸ್ದ ಲೆಕ್ಕ ಹಾಪುಂಡು ಬಂಜಿಡು ಅಪ್ಪಗೆ ನಾವೇನೊಂಚು ದೆತ್ತು ಬಾಯಿಗೆ ಪಾಡುವೆ ಎಂಕ್ ರಿಲ್ಯಾಕ್ಸ್ ಹಾಪುಂಡು ಮಸ್ತ್ ಸ್ಟ್ರಾಂಗ್ ಉಂಡು ಅವು ಸಿಟಿ ಸೆಂಟರ್ಡು ಕೆಲವೊಂಜಿ ಮಾಲ್ಡ್ ಈ ಡಬ್ಬೆ ಜೀರಿಗೆ ಒಂದು ವನ ಸಾಯ್ಬೊಕ್ಕ ಕೆಲವೊಂಜಿ ತಿನ್ಪೇರತ್ತೆ ಜೀರಿಗೆ ಅವು ಒಂದು ಪೂರ ಸೇಲ್ ಮನ್ಪೇರತ್ತೆ ಅಲ್ಪ ತಿಕ್ಕೊಂಡು ಗ್ಯಾಸಿಗೆ ಒಂಜಿ ಕೊರ್ಲೆ ಮಟ ಹಾಕಿ ಕೊರ್ಪೇರು ಅವೇನು ಲಾಸ್ಟ್ ಟೈಮ್ ಎಂಕುಲು ಓಲ್ದೆತ್ತೋನಿ ಗೊತ್ತುಂಡೆ ಸಿಟಿ ಸೆಂಟರ್ಡತ್ತು ಮುರಾಣಿ ರೀಸೆಂಟ್ ಅದು 1 ಮಂತ್ ಆಡದಾದನ ಒಲಾದೆತ್ತೋಂಡ ಓಲು ವೇರ್ ಓಕೆ ವುಡ್ಲ್ಯಾಂಡ್ಸ್ ಹೋಟೆಲ್ದ ಬರೀಟ್ ಒಂಜಿ ಸೇಲ್ ಉಪ್ಪುಂಟುಲೆ ಒಂಜಿ ವುಡ್ಲ್ಯಾಂಡ್ಸ್ದ ಪಿರಾವ್ದ ಸೈಡ್ ಅಲ್ಪ ಕೆಲವರ ಸೇಲ್ ಮಾತ ಉಪ್ಪುಂಡು ಅಲ್ಪ ಉಂದುಲ ಸೈಡ್ ಮಾರೊಂದಿತ್ತೇರು ಪತ್ತೊಂದು ಬತ್ತೆ ದಿಸ್ ಇಸ್ ರಿಯಲಿ ಹೆಲ್ಪ್ಫುಲ್ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ಗೂ ಒಂದೊಂಜಿ ಬಾಯಿಗೆ ಪಂಡ ಇಂಗ್ಲೀಷ್ ಮೆಡಿಸಿನ್ಸ್ ದಾಲ ಬುರ್ಚೆಂದು ಹಾಪುಂಡು ರಿಲ್ಯಾಕ್ಸ್ ಹಾಪುಂಡು ಸತ್ಯಲ ಸೊ ಆಯ್ತು ಎಂಕ್ ಬಂಜಿಬೇನೆ ಅವನು ಈಗೋಸ್ಕರ ಒಂದೇನು ಬಾಯಿಗೆ ಪಾಡುಂಡೆ ಒಂದು ಪಾಡ್ದೊಂಜಿ 5 minutes ಆಯ್ಬೇಕು ಸತ್ಯ ರಿಲ್ಯಾಕ್ಸ್ ಹಾಪುಂಡು ಸೊ ಕಮೆಂಟ್ ಮಲ್ಪುಲೆ ಬೇಗ ಏರಂದು ಓಕೆ ಕುಕ್ಕರ್ ವಿಸಿಲ್ ಅದು 1 ಗಂಟೆ ಮಿತ್ತ ಆತನೆ ನಾನೆಲ್ಲ ಓಪನ್ ಮಲ್ತಿದ್ದೆ ಪೂರ ಪಾಡ್ದು ಬಿಡ್ತೇನೆ ನಾನು ನೀರು ಒಂಚೂರು ಜಾಸ್ತಿ ಬೋಡಿಕ್ತೀನಿ ನೀರು ಮಾತಾ ಪಾಡ್ದು ಕೊತ್ತಂಬರಿ ಸೊಪ್ಪು ಬಿರ್ಕದು ಉಪ್ಪು ಪೂರ ಸರಿ ಉಂಡು ಅನ್ಶಕ್ ಮಲ್ತಿದ್ದೆ ಅಡಿಗೆ ರಾಜ್ಮಾದ ಕಜುಕು ರೆಡಿ ಆಡು ಬೇದಲ್ಲ ಇಚ್ಚ ನಾನು ಬಾಯಿ ಬೇತು ಉಂಡು ಅದೇ ನಾನು ಫಿನಿಶ್ ಮಾಡ್ತು ನೋಡು ಬೇಗ ಹಾಕಿದ್ದು ಮುಗಿಸ್ಬಿಡ್ತೆ ಒಂಚೂರು ನೀರು ಪಾಡೋಡ ಹಾಕು ಇಂತ ಒಂಚೂರು ಬೊಕ್ಕ ಕುಕ್ಕರ್ಡೆ ಉಪ್ಪಾಡು ಒಂದು ಉಪ್ಪು ಉಂಡ ಕುಕ್ಕರ್ ಉಂಡು ನೆಕ್ಕೊಂಡೆ ನೀರು ಪಾಡೋಡ ಹಾಕು ದಾಯ್ಪಣ ಮಸ್ತ್ ದಪ್ಪ ಉಂಡು ಒಂಚೂರು ನೀರು ಪಾಡ್ದು ಒಂಚೂರು ಕೊದ್ದಿ ಅದು ಪಿರೋರ ಉಪ್ಪು ಯಾನೆಕಾಡು ಮಸ್ತದಲ್ಲ ಉಪ್ಪು ಪಾಡಿ ನಾನು ಪಾಡಿ ನೆನಪೆ ಆಪುಜಿ ಅಂಚ ಉಪ್ಪು ಕರೆಕ್ಟ್ ಪಾಡು ಜಾನಿ ಪಲ ಫಸ್ಟ್ ಪಾಡುನೇ ಇಂಚಿ ಲಾಸ್ಟ್ ಡೇ ಪಾಡು ಬಟ್ ಇನಿ ಒಂಜಿ ಪಾಡ್ದು ಬಿಡಿಯ ಬೇಗನೆ ಚೂರು ಪಾಡ್ದಿನತೆ ಖಂಡಿತ ಟೇಸ್ಟ್ ಬತ್ತದು ಪುಡಿ ನಾನು ಒಂಚೂರು ಉಪ್ಪು ಪೂರ ಪಾಡ್ದು ಸರಿ ಉಂಟ ತೂದು ಕೊತ್ತಂಬರಿ ಸೊಪ್ಪು ಅಲ್ಲೇ 3 ದಿತ್ತೆ ಮೊದಲು ದೆಕ್ಕದು ಪೂರ 3 ದಿತ್ತ ಆತಡು ಅವನ್ನೆಲ್ಲ ಪಾಡ್ದು ಕೊದ್ದಿಯಂಡ ಅಡೆಗೆ ಕಜುಪು ರೆಡಿ ಹಾಕೊಂಡು ಬೊಕ್ಕ ಮೀನು ಉಂಟು ಅಡೆ ಮೀನು ಆಯ್ಕು ಮಸಾಲ ಪತ್ತಾರೆ ಉಂಟು ನೀರು ಕಾಣತ್ತೆ ನಿಕುಲು ಕೆಲವರ ಒಂಜಿ ಕೆಲವೇರು ಮೆಸೇಜ್ ಸಾರಿ ಕಮೆಂಟ್ ಶಿಟ್ಟಿ ಆ ಮೆಸೇಜ್ ಬರೋದು ಕಮೆಂಟ್ ಮಲ್ತಕ್ಕೆ ಏನು ಮಾರು ಎಕ್ಸಾಕ್ಟ್ಲಿ ಓಲುಪ್ಪು ನೀರು ಅಂದು ಎಕ್ಸಾಕ್ಟ್ಲಿ ನಾನು ಪಂತವರ ರಿಪ್ಲೈ ಮಂತದೆ ಇಂಚನೆ ವೀಡಿಯೋ ಪಂತೆ ಎಕ್ಸಾಕ್ಟ್ಲಿ ನಾನು ಓಲು ಒಂದು ಪಂಪುಜಿ ದಾಯಪಂಡ ಏನ ಪಂಪುಜಿ ಎಕ್ಸಾಕ್ಟ್ ಪ್ಲೇಸ್ ಅಂಚೆ ಪಂಪುಜಿ ಐ ಥಿಂಕ್ ಇಟ್ ಈಸ್ ನಾಟ್ ಸೇಫ್ ಐಗೋಸ್ಕರ ನಾನು ಕುಡ್ಲಾಡ್ ಉಪ್ಪುನು ಸಿಟಿ ಇಟ್ಟೆ ಉಪ್ಪುನು ಓಕೆನಾ ಎಕ್ಸಾಕ್ಟ್ಲಿ ಓಲ್ ಉಲ್ಲೆ ಅಂತ ಮಾತ್ರ ಪನ್ನರೆಗೆ ಸದ್ಯದ ಆಪುಜಿ ಎಪಡಲ ಪನ್ಪೆ ತೂಕ ಪನ್ಪು ನಂಚಿನ ಸಂದರ್ಭ ಬತ್ತಂಡ ನಾನು ಏಪಾಂಡಲ ಫ್ಯೂಚರ್ 10K ಆಯ್ನ ಖುಷಿಕ್ ಮಿನಿ ನಿಕಲೆ ಮೀಟ್ ಆಪೆ ಅಂದ ಅಪ್ಪಗ ನಿಕಲೆ ಮೀಟ್ ಆನಕ ಪನ್ಪೆ ಎಕ್ಸಾಕ್ಟ್ಲಿ ಓಲ್ ಉಲ್ಲೆ ಅಂತ ಇದು ಡೈರೆಕ್ಟ್ ವೀಡಿಯೋ ಬೊಚ್ಚಿ ಅಂತ ಹಾಕಿದ್ರು ಒಂಚೂರು ಉಪ್ಪು ಪಾಡ್ಡೆ ಐಕೆ ಓಕೆನಾ ಬೇಜಾರು ಮಲ್ತು ಮುಚ್ಚಿ ಬೊಕ್ಕದಾಲಿಚ್ಚಿ ಎನ್ನ ಮಾತ ಬೇಲೆ ಆಂಡಾವೆ ನಾನು ಫ್ಯಾನ್ ಒಂಜಿ ಆಫ್ ಮಲ್ತು ಬತ್ತೀನಿ ಕಂಡಿದ ಬೊಲ್ಪು ಸರಿ ಹಾಕೊಂಡು ಮಾರೆ ನಮ್ಮ ಮೋನೇನೆ ತೋಚುಚಿ ಫ್ಯಾನ್ ಒಂಜಿ ಆಫ್ ಮಲ್ತು ಬತ್ತೆ ದಾಯಪಣ ಪಾತಿರ್ನಕ್ಕೆ ನೋಡತ್ತೆ ನಿಕಲಿಗೆ ಯಾನು ಎನ್ನ ಮೈಂಡ್ ಡೇ ಒಂದೊಂಜಿ ಏಪಲ ಬಲ್ತೊಂದಿತ್ತು ನಾವು ಒಂಜಿ ನಿಕಲೆಡ ಪಂದ್ಕ ಅಂತ ಫೀಲ್ ಆಂಡಿನಿ ಅಪ್ಪಗ ನಿಕಲ್ನ ಫೀಲಿಂಗ್ಸ್ ಅದ ಮನ್ಪೇರು ನಿಕಲ್ನ ಥಾಟ್ಸ್ನ ನಿಕಲ್ ಶೇರ್ ಮನ್ಪೊಲಿಯತ್ತೆ ಫೀಲಿಂಗ್
ಫೀಲಿಂಗಾ ಓಕೆ ದಾದೆ ಗೊತ್ತುಂಡೆ ಯಾನ್ ಏಪಲ ಎನ್ನುನು ನಮ್ಮ ಪೊಣ್ಣುಲುಲ್ಲತೆ ಮಸ್ತ್ ಒಂಜಿ ಸ್ಪೆಷಲ್ ಬೊಕ್ಕ ಶಕ್ತಿಯುತವಾಯಿನ ಒಂಜಿ ಜೀವ ಅಂದ ನಿಕಲೆಗ್ ಫೀಲ್ ಆಪುಜ ದಾಯ್ಪಲ್ ನಾನೇಕ್ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆ ಎಕ್ಸಾಂಪಲ್ ದಾದ ಪಂಡ ಇತ್ತೆ ನಮ್ಮ ಒಂಜಿ ಇಲ್ಲಡ್ ಪುಟ್ಟುದು ಮಲ್ಲ ಆಪ ಅವೇ ಎಂಕಲ್ನ ಫ್ಯಾಮಿಲಿ ಕ್ಯೂಟ್ ಲಿಟಲ್ ಫ್ಯಾಮಿಲಿ ಎಂಕಲ್ನೇ ಪೊಪ್ಪ ಅಮ್ಮ ಅಕ್ಕ ಮೆಗ್ದಿ ಅಣ್ಣ ತಮ್ಮ ಇಂಚ ನಮ್ಮನೇ ಒಂಜಿ ಫ್ಯಾಮಿಲಿ ಉಪ್ಪುಂಡು ಎಂಕಲ್ನ ಫ್ಯಾಮಿಲಿ ಅವು ನಮ್ಮ ಫ್ಯಾಮಿಲಿ ಅವು ಇಂಚ ಒಪ್ಪುನಾಗ ಸಡನ್ ಅದು ಒಂಜಿ ಚೇಂಜ್ ಆಪುಂಡು ಸಡನ್ ಚೇಂಜ್ ದಾದ ಪಂಡ ಸಡನ್ ಅದು ನಮಕೊಂಜಿ ಬೇತೆನೇ ಇಲ್ಲಕ್ಕೆ ಬರ್ತದೆ ಅಲ್ಪ ನಮ್ಮ ಲೈಫ್ ಲಾಂಗ್ ಕುಲ್ಲುನ ಲೆಕ್ಕ ಪಂಡ ಕುಲ್ಲೋಡು ನಾನೊಂಜಿ ಬೇತೆನೇ ಒಂಜಿ ಫ್ಯಾಮಿಲಿ ಅಕ್ಕುಲು ಏರನ್ ಗೊತ್ತುಪ್ಪುಜಿ ಅಫ್ಕೋರ್ಸ್ ಲವ್ ಮ್ಯಾರೇಜ ಅರೇಂಜ್ ಮ್ಯಾರೇಜ ದಾದ ಆಂಡಲ ನಮಗೆ ಗೊತ್ತುಪ್ಪುಜ ಒಂಜಿ ಬೇತೆನೇ ಒಂಜಿ ಫ್ಯಾಮಿಲಿ ಆ ಫ್ಯಾಮಿಲಿಗೆ ಬರ್ಪ ಎಂಕುಲು ಅಡ್ಜಸ್ಟ್ ಆಪ ಒಂದೊಂಜಿ ಸಡನ್ ಚೇಂಜ್ ಈ ಸಡನ್ ಚೇಂಜ್ ನಮ್ಮ ಎಂಚ ರಿಸೀವ್ ಮಲ್ತೊನ್ವಾ ಎಂಚ ಅವೆನ್ ಸ್ವೀಕಾರ ಮಲ್ಪ ಎಂಚ ನಮ್ಮ ತುಲೆ ಅಡ್ಜಸ್ಟ್ ಆದು ಆ ಫ್ಯಾಮಿಲಿ ದೊಟ್ಟೆ ಅವೇ ನಮ್ಮ ಫ್ಯಾಮಿಲಿ ಅಂದೆನ್ನುವ ಇಂಚಿಡು ನಮ್ಮ ಪುಟ್ಟು ಅದು ಮಲ್ಲಾತಿನ ಫ್ಯಾಮಿಲಿನ ಮರಪುಜ ಅವೇ ನೆನಪುನ ಲೈಫ್ ಲಾಂಗ್ ದೀವನ್ವ ನಮ್ಮ ಏಪಲ ತುಲೆ ಪೊಣ್ಣುಲು ನಮ್ಮ ಏತು ಪ್ರಾಯ ಅಂಡಲ ನಮ್ಮ ಒಂಜಿ ಚೈಲ್ಡ್ಹುಡ್ ಮೆಮೊರೀಸ್ ಅಂದು ಉಪ್ಪುಂಡು ಎಂಕಲ್ ಎಲ್ಲಡ್ ಎಂಚ ಇತ್ತ ದಾದಾಂಡಲ ಒಂಜಿ ಇನ್ಸಿಡೆಂಟ್ ಅಂಡಲ ಸಡನ್ ಆದು ಓಕೆ ಒಂದು ಎಂಕಲ್ ಎಲ್ಲಡ್ ನಮ್ಮ ಇಂಚ ಇತ್ತ ಒಂದು ಇನ್ಸಿಡೆಂಟ್ ಆನಾಗ ಎಂಕಲ್ನ ಸಿಸ್ಟರ ಬ್ರದರ ಅಥವಾ ಪಪ್ಪನ ಅಮ್ಮನ ಏರಾಂಡಲ ಒಂಜಿ ನೆನಪ ಆವೊಂದೇ ಇಪ್ಪೇರು ನಮ್ಮ ಪನ್ಪುಜ ಬಟ್ ನೆನಪ ಆವೊಂದೇ ಇಪ್ಪೇರು ಒಂಜಿ ಹೊಸದು ಆಯ್ನ ಫ್ಯಾಮಿಲಿಡ್ ಸಡನ್ ಆಯ್ನ ಚೇಂಜ್ ನಮ್ಮ ಸ್ವೀಕಾರ ಮಲ್ತದ ಆ ಚೇಂಜನ್ನು ಆಕ್ಸೆಪ್ಟ್ ಮಲ್ತದ ನಮ್ಮ ಏತು ಖುಷಿ ಬದುಕೊಂದು ಪುಜನ ಏನ ಸೇಮ್ ಸ್ಪಾಟಿಗೆ ಬತ್ತೆ ಆಗ್ತೀರಾ ಒಂದೊಂಜಿ ಚೇಂಜ್ ಆಂಡ ಪಿರ ಒಂಜಿ ಚೇಂಜ್ ಆಪುಂಡು ನಮ್ಮ ಇತ್ತೆ ಒಂಜಿ ಹೊಸ ಫ್ಯಾಮಿಲಿಗೆ ಬತ್ತದು ಶೋ ಕೂಡ ನಮ್ಮ ಲೈಫ್ ಲೀಡ್ ಮಲ್ತೊಂದುಪ್ಪ ಅಪ್ಪಗ ನಮಕ್ ಸಡನ್ ಅದು ನಾನೊಂಜಿ ಚೇಂಜ್ ಆಪುಂಡು ದಾದವು ಸಡನ್ ಚೇಂಜ್ ಪಂಡ ನಮ್ಮ ಒಂಜಿ ಜೀವಕ್ಕೆ ಜನ್ಮ ಕೊರ್ಪ ಇತ್ತೆ ಏತೆ ಪನ್ಲೆ ನಮ್ಮ ಇಲ್ಲನ್ ಬುಡ್ದು ಬತ್ತದುಪ್ಪಡು ಬೇತೆ ಒಂಜಿ ಫ್ಯಾಮಿಲಿ ಡುಪ್ಪಡು ಮೂಲ ಏತೆ ಬೇಲೆ ಮಲ್ತೊಂದುಪ್ಪಡು ದಾದ ಅಂಡಲ ನಮಕ್ ಒಂಜಿ 10-15 ಮಿನಿಟ್ಸ್ ಅಂಡಲ ದಿನಕ್ಕೆ ಟೈಮ್ ಉಪ್ಪುಜ ನಮ್ಮ ಬದುಕೊಂದು ಪೂಜ ದಾದಾಂಡ ಒಂಜಿ 10 ಮಿನಿಟ್ಸ್ ಆಂಡಲ ಟೈಮ್ ಉಪ್ಪುನು ಬೈ ನಮ್ಮ ಒಂಜಿ ಜೀವಕ್ಕೆ ಜನ್ಮ ಕೊರಿಬೊಕ್ಕ ಅಂದ ನಮ್ಮ ಬಾಲೆ ನಮ್ಮ ಜೋಕುಲು ಅಂದ್ ಕರೆಕ್ಟ್ ಆ ಜೀವನ ನಮ್ಮ 24/7 ತೂವನು ಜನ ಏತು ಕೇರ್ ಮಲ್ಪ ಅವಲೋ ಒಂಜಿ ಸಡನ್ ಚೇಂಜ್ ನಮ್ಮನೇ ಮರೆತದು ಆ ಜೀವಗೋಸ್ಕರ ಜೀವ ಆದು ನಮ್ಮ ಉಪ್ಪು ಜನ ಸೊ ಅವಲೋ ಒಂಜಿ ಸಡನ್ ಚೇಂಜ್ ಒಂದು ಮಾತ ಚೇಂಜಸ್ನ ನಮ್ಮ ಸ್ವೀಕಾರ ಮಲ್ಪ ಅಂಚಾಂಡ ನಮ್ಮ ಮಾನಸಿಕವಾದ ಏತು ನಮಕ್ ಶಕ್ತಿ ಉಂಡು ಅವೇನು ತಡೆತೊಂದು ಅಂಚಿನ ಕೆಪಾಸಿಟಿ ದೇವೇರು ನಮಕ್ ಕೊಡ್ತೇರು ಎಂಕೊರ ಮೈಂಡ್ ಬಲ್ಪುಂಡು ದಾದ ಪಂಡ ದೇವೇರು ನಮಕ್ ಒಂಜಿ ಸೃಷ್ಟಿ ಮಲ್ತದು ನಮ್ಮನೆ ಈ ಮಾತ ಗುಣಕಲೇನು ದೇವೇರು ನಮಕ್ ಪಾಡ್ದು ಬೊಕ್ಕ ನಮ್ಮನ್ ಭೂಮಿ ಕಡಪಾವಿರ ಅಥವಾ ಪೊಣ್ಣು ಸ್ವಾಭಾವಿಕವಾದ ಇಂಚನೆ ಉಪ್ಪುನ ಪೊಣ್ಣು ಒಂದು ಹೆಂಗೆ ಗೊತ್ತು ಒಂಜಿ ಕ್ವೆಶನ್ ಏನ ಮೈಂಡ್ ಏಪಲ ಬಲ್ತೊಂದು ಉಪ್ಪುನ ಆನ್ಸರ್ ಮಲ್ಪಲೆ ನಿಕ್ಕ ಎಂಚ ಫೀಲ್ ಆಪುನ ಒಂದು ಅಂಚದು ಇದು ಮಾತ್ರ ಶಕ್ತಿ ಉಂಡು ಒಂದು ದೇವರಿಗೆ ಗೊತ್ತುಂಡು ಅಥವಾ ಈ ಶಕ್ತಿಲೇನಾರು ಕೊರ್ತಿನ ನಮಕ್ ಸ್ವಾಭಾವಿಕವಾದ ಉಂಡ ಅನ್ ಗೊತ್ತುಜಿ ಒಟ್ಟು ದೇವರಿಗೆ ಗೊತ್ತುಂಡು ಈ ಶಕ್ತಿ ಉಂಡಂದತ್ತೆ ಖಾಲಿ ಆರ್ ಕೊರ್ತಿನ ಅದು ನಮಕ್ಕೆ ಉಂಡ ಅನ್ ಗೊತ್ತು ಜಾತೆ ಈ ಶಕ್ತಿ ಉಪ್ಪುನ ಕಾರಣ ಇದು ಮಾತ್ರ ಚೇಂಜಸ್ನ ತಡೆತೊನ್ನ ಶಕ್ತಿ ನಿಕ್ಕೊಂಡಂದು ಈ ಚೇಂಜಸ್ ಮಾತ್ರ ನಮಕ್ಕೆ ಕೊಡ್ತೇವೆ ಅವರ ಎನ್ನಲೆಗೆ ಈ ಮಾತ ಚೇಂಜಸ್ನ ಆಣುಲೆಗ್ ಮಿನಿ ಕೊರ್ದಿತ್ತನ ಅಕುಲೊಂಜಿ ಬೇತೆ ಇಲ್ಲ ಪೋಪುನ ಲೆಕ್ಕ ಅಂಚ ಪೂರ ಇತ್ತದನ್ನ ಹೆಂಗೆ ಗೊತ್ತುಜಿ ಅವೇನಕುಲು ಎಂಚ ರಿಸೀವ್ ಮಲ್ತದು ಬೇರೆ ಅಂದು ಬಟ್ ನಮಕ್ಕಂತೂ ಖಂಡಿತ ಅವ ಶಕ್ತಿ ಉಂಡು ಅವೆಲ್ಲ ಸಹಿಸೋನಂಚಿನ ಶಕ್ತಿ ಉಂಡು ಅಂಚಾದ ನಮ್ಮ ಸ್ಪೆಷಲ್ ಆಯ್ನ ಒಂಜಿ ಜೀವ ಮಸ್ತ್ ಶಕ್ತಿ ಉಪ್ಪುನಂಚಿನ ಜೀವ ಅಂದಿಕಲೆ ಫೀಲ್ ಆಪುಜ ಪ್ರೌಡ್ ಒಂಜಿ ಪ್ರೌಡ್ ಫೀಲಿಂಗ್ ನಮ್ಮ ಮಾತ ಪೊಣ್ಣುಲೆಗ್ ಖಂಡಿತವಾದ್ಲ ಉಪ್ಪೊಡು ನಂಜಿ ಥಾಟ್ ಏನ ಮೈಂಡ್ ಡೇಪಲ್ಲ ತಿರ್ಗೊಂದಿತ್ತು ಅಂಚಾದೇನಿ ನಿಕಲೊಟ್ಟು ಶೇರ್ ಮಲ್ಪುಗ ಅಂತ ಫೀಲ್ ಆಂಡ್ ದಾದ ಫೀಲ್ ಆಪುಂಡು ನಿಕಲೆಗ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಓಕೆನಾ ಒಂದು ಮಾತ ಏನ ಫೀಲಿಂಗ್ ಸೊ ಎಂಕ್ ಆಪುಂಡು ಯಾನಂತೂ ಏಪಲ ಪ್ರೌಡ್ ಫೀಲ್ ಮಲ್ತೊಂದು ಸೊ ನಿಕುಲ ಮಾತ ಲೇಡೀಸ್ಲ ಪ್ರೌಡ್ ಪ್ರೌಡ್ ಫೀಲಿಂಗ್ ನಿಕಲೆಗ್ಲ ಒಪ್ಪಡಿ ನನ್ನ ಉಪ್ಪು ಮಾತ ರೆಡಿ ಆಂಡು ಬೇಲೆ ಮಾತ ಆಂಡಿ ನೀವು ಚೂರು ಬೇಗನೆ ಆಂಡು ಫಾಸ್ಟ್ ಆದ್ ಮಲ್ತೆ ನಾನೇನ ಸೇಮ್ ಓಲ್ಡ್ ರೊಟೀನ್ ಗೊತ್ತು ನಾತೆ ನಿಕಲೆಗೆ ವನಸ್ ಮಲ್ಪೆ ತನಿಷ್ ಬರ್ಪೆ ಅಂಚೆ ಮಾತ ಕತೆ ಸೊ ಪಲ್ಲೆ ಅಂಚನೆ ಕಮೆಂಟ್ ಮಲ್ತದ ಪಲ್ಲೆ ಎಂಕುಲು ದಾದ ಪಂಡ ಯಾನ್ ಏರೇನ್ ಮೀಟ್ ಆಪೆ ಅಂದು ಗೆಸ್ ಮಲ್ತದ ಪಲ್ಲೆ ನಿಕಲ ಗೆಸ್ಸಿಂಗ್ ದ ಒಂಜಿ ಅವು ಮಾತ ಕಮೆಂಟ್ಸ್ ನಿಕುಲು ಏರೇನ್ ಗೆಸ್ ಮಲ್ತದರಂದು ಯಾನ್ ಮಸ್ತ್ ಕ್ಯೂರಿಯಾಸಿಟಿ ಕಾತೊಂದುಲ್ಲೆ ಗೆಸ್ ಮಲ್ತಿನ ಕಲಪುದರ್ನು ಖಂಡಿತ ಪಾಳೆ ಕಮೆಂಟ್ ಸೆಕ್ಷನ್ ಏನ ಗೆಸ್ಸಿಂಗ್ ಕರೆಕ್ಟ್ ಆದೊಂಡು ಅಂದು ನಾನೊಂದು ಚೂರು ದಿನಟ್ಟು ಗೊತ್ತಾಪುಂಡು ಓಕೆ ಸೊ ಆತೆ ಇನ್ನಿತ ವೀಡಿಯೋಲ ಆತೆ ಯಾನ್ ಇಡೆಗೆ ಎಂಡ್ ಮನ್ಫೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕು ಐನಾತ ಬೇಗ ಬಕ್ಕೊಂಡಿ ಪುಸತ ಐನ ವೀಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್